ಮಾತೆರೆಗೆ ನಮಸ್ಕಾರ. ಕರುಡಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆಯ್ತಂಡೆ ಜರೆ ಯಾನು ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ದೊಂದಿಲ್ಲ. ಕೋಡನಿಗೆ ಮಸ್ತ್ ಜನ ಕಮೆಂಟ್ ಮಾಡ್ತಾರೆ, ಬಾಲೆ ಹುಷಾರಾಡು ಬೇಗ ಟೆಸ್ಟ್ ಮಲ್ಪಲೆ ಅಂಚ ಇಂಚ ಪೂರ ಹಾಕೊಂಡು ಅಂಚ ಬಾಲೆ ಹುಷಾರಾತೆ ದಾಲ ಆತ ಪ್ರಾಬ್ಲಮ್ ಇಜ್ಜಿ ಜ್ವರ ಬೈದೀನಿ, ಜ್ವರ ಶೀತ ಅಂಚದೆ ಹುಷಾರಾತೆ. ಬಟ್ ಇನಿ ಶಾಲೆ ಕಡಪುಡ್ದು ಜಾನ ದಯಪಂಡ ಪಾಪ ಅಮ್ಮೆ ಪೋಪಿನಿ ಬೇತ ಜೂಕ್ಲೆ ಪಗರ್ನು ಪುರ ಬುಚ್ಚಿ ಬಂದು ಇನ್ನೊಂದು ದಿನ ರೆಸ್ಟ್ ಮಲ್ಪ ಅದು ಎಲ್ಲರದೊಕ್ಕ ಶಾಲೆಗೆ ಕಡಪುಡುವ ಅಂಚ. ಥ್ಯಾಂಕ್ ಯು ಸೋ ಮಚ್ ಏರ್ ಪುರ ಬಾಲೆಗೆ ಹುಷಾರಾಡ್ ಬಂದು ಪನ್ನಕ್ಲೆಗೆ ಮಾತ್ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚ. ಇನಿ ಯಾನು ಸ್ಪೆಷಲ್ ಆದ ಕೋರಿದ ಸುಕ್ಕ ಮಲ್ದಾನ ಕೋರಿದ ಸುಖ ತೋಜನದೆ ಪರಿಮಳ ಘಮ ಘಮ ಬರೋದುಂಡು ಒಂಜಿ ಪೀಸ್ ಪಾಡ ಉಂಡ ಈ ಕೋರಿಗೆ ಮೂಜಿ ದಿನ ಅಂಡೆ ರಡ್ಡು ದಿನ ಅಂಡೆ ಇನ್ನಿಕ್ ಮೂಜಿನೇ ದಿನ ಬಾಲೆಗೆ ಹುಷಾರಿಜ್ಜಾಂಡೆ ಅಂಜಾದು ಎಂಗುಲ್ ಮಲ್ತದಿಜ್ಜ ಮೀನ್ ಮಲ್ತೀನಿ. ಕೋರಿ ಬುಚ್ಚಿ ಕೋರಿ ತಿಂದ ಚೂರು ಜಾಸ್ತಿ ಹಾಕ್ಬಿಡು ಆಂಡ ಆಯ್ತು ತಿನ್ಪುಜೆ ಕೋರಿ ಆಂಡಲ್ಲ ಒಂಚೂರು ಅಂಡ್ಲ ಪಾಪ ಟೇಸ್ಟಿಗೆ ತಿನ್ಪೆ ಅದಕ್ಕೋಸ್ಕರ ಎಂಗುಲು ಮಲ್ತದಿಜ ಅಂಚಾದ ಇನ್ನಿಕ್ಕೆ ಮೂಜಿ ದಿನ ಕೋರಿದ ಫ್ರಿಜ್ ಹಿಡಿತಾಡು ಅಂಚ ಇನಿ ಮಲ್ತೀನಿ ನಾನು ಕೋರ್ದ ಸುಕ್ಕ ಪರಿಮಳ ಬರೋದುಂಡು ಅಮ್ಮನ ರೆಸಿಪಿ. ಒಂಜಿ ಫಾಲ್ಟ್ ಉಂಡು ಮಾತ್ರ ಅಂತಾಯಿನ ಇದು ಎಲ್ಲಿಯ ಜೋಕ್ಲೆಗ್ಲ ತಿನ್ನೋಲಿ ಕಜ್ಜಿಪು ದಯಪಡ ಖಾರನೇ ಇಜ್ಜಿ ಯಾನೆಕ್ ಕುದ್ದೆ ಮುಂಚಿ ಪಾಡ್ದಿಜ್ಜಿ ಉದ್ದ ಮುಂಚಿ ಮಾತ್ರ ತಿನ್ನಡ ಯಾನು ಕುದ್ದೆ ಮುಂಚಿ ಪಾಡ್ಜಿ ದಯಪಡ ಮಕ್ಳಿಗೆ ಖಾರಡ್ ಬಾಯ್ದು ಎರಪಚ್ಚಿ ಮಕ್ಳಿಗೆ ಖಾರ ಅಣ್ಣ ಮುಟ್ಟುನೇ ಇಜ್ಜಿ ರಡ್ಜಲ್ನ ಅದಕ್ಕೋಸ್ಕರ ಯಾನು ಕುದ್ದೆ ಮುಂಚಿ ಪಾಡ್ದಿಜ್ಜಿ ಉದ್ದ ಮುಂಚಿ ಮಾತ್ರ ಪಾಡ್ತೀನಿ ಅಂಚ ಅದೊಂದು ಖಾರ ಇಜ್ಜಿದಲ್ಲ. ಬಟ್ ಟೇಸ್ಟ್ ಅಂತೂ ಸಾಲಿಡ್ ಉಂಡು. ಅಂಬ ಬನ್ನಿ ಇಂಚ ಇಂಚ ಮಲ್ಪು ಬಂದೆ ಅಂಚಾದು ಅರ್ಲಕ್ಕನೇ ಮಲ್ತೇನೆ ಮಾತ್ರ ಸಾಲಿಡ್ ಉಂಡು. ಎನ್ನ ಅಮ್ಮನ ಕಜಿಪು ತಿನ್ನಾಕುಲು ಅಷ್ಟು ಜನ ತಿಂತೇರೆ ಎನ್ನ ಅಮ್ಮನ ಕಜಿಪು ಖಾರ ದಿಪ್ಪುಡು ಆಂಡಲ ಆತೆ ಟೇಸ್ಟ್ ಇಪ್ಪುಡು. ಬಟ್ ಎನ್ನ ಕಜಿಪು ಟೇಸ್ಟ್ ಉಂಡು ಬಟ್ ಖಾರ ಇಜ್ಜಿ ಖಾರ ಇಂಕ ಕೋಡ್ದಾನೆ ಯಾದಡ್ ಕೋಡೆ ಫಿಶ್ ಫ್ರೈ ಮಲ್ದಿನದೆ ಓ ಖಾರಡ್ ಬಂಜಿ ಇಡೀ ಮಧ್ಯ ರಾತ್ರಿ ಮುಟ್ಟ ನಿದ್ರಣೆ ಬೀಜಿ ಇಂಕ ಬಂಜಿ ಸೂಟು ಜಾತು ಖಾರ ಇತ್ತನ ಅಂಚದು ಇತ್ತೆ ಯಾನು ಮುಕ್ಕಲ್ಲಾನೆ ಅನುಸರಿಸೊಂದುಲ್ಲ ದಯಪಂಡೆ ಎಂಕಲೈತೆ ಖಾರ ಹಾಪುಜಿ ಒಂಚೂರು ಖಾರ ತಿಂಡಲ್ಲ ಬಂಜಿಸು ಬರ್ಪುನು ಎನ್ನ ಅಮ್ಮನ ಆತು ಕಡಕ್ ಖಾರ ಆಂಡ್ಲ ಎಂಕ್ಲೆಗ್ ತುಂಬ ಅಭ್ಯಾಸ ಇತ್ತನು ಇತ್ತೆ ಖಾರ ಪೂರ ಬುಡ್ದು ಬಿಡ್ತೇನೆ ಇತ್ತೆ ಚಪ್ಪೆನ ಎಲ್ಲ ತಿಂತೀನಿ. ಬಟ್ ಖಾರ ಹೆಂಗೆ ಇಷ್ಟ ಹಾಕೊಂಡು ಏತ್ ಖಾರ ಒಂದ್ಲ ತಿನ್ಪೆ ಮಾತ್ರ ಹೆಂಗೆ ಇಷ್ಟ ಹಾಕೊಂಡು ಅಂಚ ಓಕೆ ಎಂದು ಸುಕ್ಕ ಮಸ್ತ್ ಲಾಯ್ಕ್ ಆತನ. ಈ ಸುಕ್ಕದ ಕಾಂಬಿನೇಷನ್ಗೆ ಯಾನು ನೀರು ದೋಸೆ ಗರಿಬಾರ್ದೆ ಕಡೆ ಹುಡು ನಾನು ನೀರು ದೋಸೆ ಅಂತ ಯಾನು ಈ ಕೋರಿ ಸುಕ್ಕದ ರೆಸಿಪಿ ಎಂಚ ಮಲ್ತೆ ಬಂದು ತೂದ್ಬರ್ಕ ನಿಕುಲ್ ಪಂಡ ನಂಬಯರ್ ಯಾನು ಮಧ್ಯಾಹ್ನ 1 ಗಂಟೆಗೆ ಫ್ರಿಜ್ ಹಿಡ್ದು ಕೋರಿ ದೆತ್ತಿ ತಿನ್ನಾಲು ಇತ್ತೆ ನಾಲರೇಕೆ ಯಾನಿ ಈ ಕೋರಿನ ಮೂರೊಂದುಲ್ಲೆ ಪಂಡ ಮಸ್ತ್ ಪೊರ್ತು ಪಂಡ ಯಾನ ಈಗ ನೀರು ಬಾರ್ದಿತ್ತಿಜಿ ಐತಾತಿಗೆ ಐಸ್ ಬುಡಾಡು ಪಂಡ ಖಾಲಿ ಯಾನು ಬಾಜರಡು ಬಾರ್ದಿತ್ತಿನಿ ಮಾತ್ರ ಅಂಚಾದು ಕೋರಿನ ದೆಕ್ಕದು ಯಾನು ಮೂರೊಂದುಲ್ಲೆ ಮಾಸನೆ ಎತ್ತೀನಿ ಜಾಸ್ತಿ ಯಾನು ಮೂರನಿ ಮಾಸನೆ ದಿತ್ತೀನಿ 70 ಪೀಸ್ ಮಾತ್ರ ಗಸಿ ಮಲ್ದಿನಿ ಅಂಚಾದು ಸುಮಾರು ಕೋರಿ ಇತ್ತಂಡ ಒಂಜಿ 2-3 70 ಪೀಸ್ ಇತ್ತೀನಿ ಆತೆ ಎಂಕ್ ಮಾಸದ ಇಷ್ಟ ಏನು ಹವ್ವಿಗೆ 70 ಪೀಸ್ ಪಂಡ ಮಸ್ತ್ ಇಷ್ಟ ಅಂಚ ಮುಲ್ಲು ಪೂರ ಮಾಸಲ್ಲ ಮಲ್ಲ ತುಂಡಿ ಇತ್ತನ ಏನು ಪೂರ ಕಟ್ ಮಲ್ತೊಂದುಲ್ಲೆ ಕಟ್ ಮಲ್ತದು ದೆಕ್ಕದೆ ಆಲ್ರೆಡಿ ಪಿರ ಒಂದ್ಸಲಿ ಯಾನು ಕಟ್ ಮಲ್ತೈತೆ ಹಂಚದು ಕೂಡ ದೆಕ್ಕೊಂದುಲ್ಲೆ. ನಾನು ಸುಕ್ಕದ ಸಾಮಾನು ಚಪ್ಪುಗ ಈ ಬಾಣಲೆನಿಗೆ ತೊಂದೆ ಕುದ್ದೆ ಮುಂಚಿ ಪಾಡುಲಿ ಬಟ್ ಎನ್ನಡ ಕುದ್ದೆ ಮುಂಚಿ ಜಾಡ ಅಂಚದು ಉದ್ದ ಮುಂಚಿನ ಯಾನು ಇರುವ ಪಾಡೊಂದುಲ್ಲೆ ಒಂದು ಕಾರನೇ ಇಜ್ಜಿ ಇರುವ ತಿರತೇನು ಮುಂಚಿ ಮಾಡಲ್ಲ ಕಾರನೇ ಆಪುಜಿ ಒಂದು ಕಲರ್ ಮಾತ್ರ ಬೊಕ್ಕ ಒಂತೆ ಆರೆ ಪುಂತೆ ಕ್ವಾಂಟಿಟಿ ಜಾಸ್ತಿ ಆಪುನು ಅದಕ್ಕೋಸ್ಕರ ಯಾನು ಇರುವ ಮುಂಚಿ ಬಾಡ್ದೆ ನೇನು ಸಮ ಫ್ರೈ ಮಲ್ತದ ಒಂಜಿ ಬಾಜನ ಗೆತ್ತೊಂದುಲ್ಲೆ ಯಾನು ಬೊಕ್ಕ
ಒಂಜಿ 5 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ, ಒಂತೆ ಜೀರಿಗೆ, ಒಂತೆ ಸಾಸಿವೆ, ಒಂತೆ ಮೆಂತೆ ಬೊಕ್ಕ ಒಂತೆ ಒಂಜಿ ಇರೆ ಗರಂ ಮಸಾಲೆದ ಒಂಜಿ ಎಲ್ಲಿಯ ತುಂಡು ಚಕ್ಕೆ, ರಡ್ಡ್ ಲವಂಗ ಈತೆನ್ ಪಾಡ್ದು ಯಾನ್ ಮುಲ್ಪ ಸೊಂಪುಲ ಪಾಡ್ದೆ ಏನು ಕರೆಕ್ಟ್ ಫ್ರೈ ಮಲ್ತೊಂದುಲ್ಲೆ. ಎಣ್ಣೆ ಪಾಡ್ರೆ ಎಣ್ಣೆ ಪಾಡಂಡ ನಮ್ಮ ಪೊಡಿ ಮಲ್ಪರೆ ಆಪುಜಿ ಅದಕ್ಕೋಸ್ಕರ ಎಣ್ಣೆ ಪಾಡಂದೆ ಫ್ರೈ ಮಲ್ತೊಂದುಲ್ಲೆ. ನೆಕ್ ಯಾನ್ ಕಡೆಪೆ ಈತೇನು ತುಲೆ ಈತೇನು ಕಡೆತೇನು ಸಣ್ಣ ಮಲ್ತದು ಇತ್ತೆ ಅನ್ನಕ್ಕೆ ಏಳಿಡ್ದು ಎನ್ಮಾರಿಯನ್ ಪಜ್ಜಿ ಬುಳ್ಳುಳ್ಳಿನ ಪಾಡ್ದು ನೇಲ್ನ ಗ್ರೈಂಡ್ ಮಲ್ತೊಂದುಲ್ಲೆ. ಫ್ರೈ ಮಲ್ಪೊಡೊಂದಿಜ್ಜಿ ಪಜ್ಜಿ ಗ್ರೈಂಡ್ ಮಲ್ಪೊಲಿ ತುಲೆ ಯಾನ್ ಕಣದೆ ತುಲೆ ಪರಿಮಳ ಬರೋದುಂಡು ಆತೆ ಒಂದು ಪೊಡಿಲ. ಓಕೆ ನನ್ನ ಯಾನ್ ಮುಲ್ಪ ತಾರೈ ಸುಕ್ಕಗಾನಾಗ ತಾರೈ ಪಾಡೋಡು ಅದಕ್ಕೋಸ್ಕರ ಮುಲ್ಪ ಅರ್ಧ ಗಡಿ ತಾರೈನ ಯಾನ್ ಪಾಡೊಂದುಲ್ಲೆ. ಬೊಕ್ಕ ಐಕೊಂತೆ ಮಂಜಲ್ ಒಂತೆ ಬೇವ್ರಿನ ಪಾಡ್ದು ನೀನೆಲ್ಲ ಸಮ ಫ್ರೈ ಮಲ್ತೊಂದುಲ್ಲೆ. ಫ್ರೈ ಮಲ್ತಿಜಿಂಡಲ ನಡಪುಂಡು ಬಟ್ ಫ್ರೈ ಮಲ್ತ್ ಪಾಡ್ನ ಒಂತೆ ಡಿಫ್ರೆಂಟ್ ಟೇಸ್ಟ್ ಬರ್ಪುಂಡು ಮಾತ್ರ ಫ್ರೈ ಮಲ್ತಿಜಿಂಡಲ ಆಪುಂಡು. ಓಕೆ ಉಂದುಲ ರೆಡಿ ಆತನು ಒಂಜಿ ಪ್ಲೇಟ್ಗೆ ಗೆತೊನ್ಗ ಯಾನ್ ಉಂದುವೇ ಬಣಲೆನು ದೆಕ್ಕುದು ಯಾನ್ ನೆಟ್ಟೆ ಸುಕ್ಕ ಮಲ್ತೊಂದುಲ್ಲೆ. ಒಂತೆ ಆಯಿಲ್ ಪಾಡೊಂದುಲ್ಲೆ. ನೀಕ್ಲೆಗ್ ಸುಕ್ಕ ಮಲ್ಪುನ ರೆಸಿಪಿ ಗೊತ್ತುಂಡು ಕೋರಿ ಬೆಯ್ಯರ್ ದೀಪಿನ. ನೆಕ್ ಯಾನು ಒಂಜಿ ಮಲ್ಲ ನೀರುಳ್ಳಿ ಯಾನು ಒಯ್ಕ್ಲ ಆ್ಯಡ್ ಮಲ್ದಿಜಿ ಮಸಾಲೆ ಮಲ್ಪುನಾಗ ಅದಕ್ಕೋಸ್ಕರ ನಿಕ್ ಒಂಜಿ ಮಲ್ಲ ನೀರುಳ್ಳಿನ ಆ್ಯಡ್ ಮಲ್ತೊಂದುಲ್ಲೆ. ಐದೊಕ್ಕ ಒಂತೆ ಬೇವ್ರೆ ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡೊಲಿ ಬಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಜ್ಜಾಂಡು ಬಟ್ ಪಾಡ್ಜಿಂದಲ ನಡಪುಂಡು. ಬೇವ್ರೆ ಪಾಡ್ದು ನೇನು ಸಮ ಫ್ರೈ ಮಲ್ತದು ಕೋರಿ ಪಾಡ್ದು ರುಚಿಗೆ ತಕ್ಕ ಉಪ್ಪು ಮಂಜಲ್ ಪಾಡೊಂದುಲ್ಲೆ. ಕೋಡೆ ಮಸ್ತ್ ಜಂತ ಕಮೆಂಟ್ ಇತ್ತಂಡು ತೆತ್ತಿನ ಬಾಲೆಗ್ ಕೊರ್ಜಾರು ಈರೆ ತಿಂದರು ಮುರನಿ ಬಿರಿಯಾನಿ ಬಾಲೆಗ್ ದಿತ್ತಿಜಾರು ಬಂದು ಎಂಕ್ ಗೊತ್ತುಂಡು ಎನ್ನ ಬಾಲೆಗ್ ಒವು ಕೊರಡು ಒವು ಕೊರಂದೆ ಕುಲ್ಲರೆ ಬಲ್ಲಿಂದು ಎಂಕ್ ಎನ್ನ ಮಗೆವು ಅಂಚಾದು ದಾಯಕ್ ನಿಕ್ಲೆಗ್ ಮಂಡೆ ಬೆಚ್ಚ ಕೆಲವು ಸಬ್ಸ್ಕ್ರೈಬರ್ ನಕುಲು ಭಾರೀ ಮಂಡೆ ಬೆಚ್ಚ ಗೆತನುವೆರು ಮಾರೆ ಎಂಕೆ ಇದು ಮಂಡೆ ಬೆಚ್ಚ ಇಜ್ಜಿ ಎನ್ನ ಬಾಲೆಗ್ ಅವು ಖಾರ ನಿಜವಾದ ಐತೆ ಎತ್ತಿ ತಿನ್ಪುಜೆ ಮೀಂದ ಅದಕ್ಕೋಸ್ಕರ ಯಾನು ಕೊರ್ಜಿ ಅಂಚದು ಐಟದಾಲ ಬೇಜರಿಜ್ಜಿ ಪಾಪ ಬಿರಿಯಾನಿ ಕೊರ್ಜಿಂದು ಪಾಪ ಕೋಡೆ ಬಿರಿಯಾನಿ ಪಾಪ ಹಬ್ಬೆ ಮಧ್ಯಾಹ್ನ ಕಂದಿರ ಅದಕ್ಕೋಸ್ಕರ ಬಿರಿಯಾನಿ ಅಂಚದು ಕೆಲವೊಂದು ವಿಷಯ ನಿಕ್ಲೆ ಪನ್ಪುಜಿ ದಯ ಪಂಡ ಬುರ್ಚಿ ಅವು ಪೂರ ಬುರ್ಚಿಂದು ದಯಗಂದು ಅಂಚದು ನಿಕ್ಲು ಐತ ಬಗ್ಗೆ ಟೆನ್ಷನ್ ಮಲ್ಪುಡ್ಚಿ ಎನ್ನ ಮಗೆಕ್ ಯಾನು ಇಂಚಿನಲ ಕೊರ್ಪೆ ಅಂಚದು ನಿಕ್ಲು ಐತ ಬಗ್ಗೆ ಜಾಸ್ತಿ ಟೆನ್ಷನ್ ಮಲ್ಪುಡ್ಚಿ. ಓಕೆ ತುಲೆ ಮುಲ್ಪ ಕೋರಿ ನೀರು ಬಿಡ್ತುಂಡು ಇತ್ತೆ ಯಾನು ಪೊಡಿ ಪಾಡೊಂದುಲ್ಲೆ. ಆ್ಯಕ್ಚುಲಿ ಯಾನಿಕ್ ಪುಳಿತ ನೀರ್ಲ ಪಾಡಿಯಾನ ನಿಕಲ್ ತೊದಿಪ್ಪರು ನನ್ನ ಮಸಾಲೆ ಬೇಯ್ಯರೆ ಬೊಕ್ಕ ಒಂಚೂರು ಗ್ರೇವಿ ಟೈಪ್ ಒಂದು ಬೋಡು ಅದಕ್ಕೋಸ್ಕರ ಯಾನು ಮುಲ್ಪ ನೀರು ಪಾಡೊಂದುಲ್ಲೆ. ಡ್ರೈ ಸುಕ್ಕ ಬೋಡಿ ತಿನ್ನೋಕು ನಿಕ್ಲು ನೀರು ಪಾಡೋಡೊಂದಿಜ್ಜಿ ಒಂಚೂರು ಕೊದ್ಯಾಡು ಅರೆಪ್ತಲೆ ಸೋಕು ಕೊದಿದನು ಉಪ್ಪು ಪೂರ ತೂದು ನೆಕ್ಕಿ ಯಾನು ಮುಲ್ಪ ನನ್ನ ತಾರೈನ ಆ್ಯಡ್ ಮಲ್ತೊಂದುಲ್ಲೆ. ಮಸ್ತ್ ಸೋಕಾತನು ಈ ಕೋರ್ದ ಸುಕ್ಕ ನಿಜವಾದ ಖಂಡಿತ ನಿಕೊಂಡು ಟ್ರೈ ಮಲ್ಪಲೇ ಇಲ್ಲಲ್ಲ ಜಾಸ್ತಿದಲ್ಲ ಮಸಾಲ ಎಲ್ಲ ಇಜ್ಜಿನಿಟ್ಟು ಮಸ್ತ್ ಲಾಯ್ಕ್ ಆತನು. ಫೈನಲ್ ಅದು ಯಾನು ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಸುಕ್ಕದ ರೆಸಿಪಿ ನಿಕಲ್ ತುಯ್ಯಾರು ಇತ್ತೆಯನ್ನ ನೀರು ದೋಸೆಗ್ಲ ಕಡೆದು ರೆಡಿ ಆತಂಡು ನಾನು ಮೈಪೆರೆ ಮಾತ್ರ ಬಾಕಿ ಹಬ್ಬಿಲ ಬತ್ತೇರು ಹಬಿ ಕಾವ್ಯ ಬೆಚ್ಚ ಬೆಚ್ಚ ಮಲ್ದು ಗೊರ್ಪೆ ದೋಸೆ ಬೆಚ್ಚ ಬೆಚ್ಚ ತಿನ್ನೋಡು ಇನ್ನು ಬೆಚ್ಚ ಬೆಚ್ಚ ಮಲ್ದು ಗೊರ್ಪಿನ ಕಾನ್ಸೆಪ್ಟ್ ಇನ್ನಿ ಅದಕ್ಕೋಸ್ಕರ ಬೇಗ ಮೀದುವಲೆ ಎಂಕೀರು ಮಲ್ದು ಗೊರೋಡ ದಪ್ಪ ದಪ್ಪ ಅವು ತೆಲುಪು ಬಂದು ದಪ್ಪ ದಪ್ಪ ಇಜ್ಜಿ ಮೈಪರೆ ಏನು ಕಲ್ಪನೆ. ಓಕೆ ಪೋದ್ಬಲೆ ಮೀದ್ಬಲೆ ರಪ್ಪ. ಓಕೆ ಕಾವಲಿ ರೀತಿಯ ಮುಲ್ಪ ಬೆಚ್ಚ ಆತಾಗ ಬೆಚ್ಚ ಆತಿಜಿ ಒಂಚೂರು ಬೆಚ್ಚ ಆಯ್ರ ಉಂಡು ಆ ಬಣ್ಣ ಮುಲ್ಪ ನೀರುಂಡು ಸೈಡ್ ಸೊ ಫೈನಲ್ ನಾ ಕಾವಲಿ ಬೆಚ್ಚ ಆತನು ಮೈಪುಗ
ನಿಕ್ಲೆನ್ನರ್ ಮೇರ್ನೆ ಏಪಲ್ ಎಂಚಿನ ಮಾರೆ ಮೇರೆ ಮಲ್ಪುನು ಮೇರೆ ತಿಂಪಿನಿ ಅಂಚಾದ ಬೇತೆ ದಾದ ಮಲ್ಪುನಿ ಅನ್ನ ದಾದ ಮಲ್ಪುಲಕ್ಕೆ ಜಿ ಮರಿಯಲ್ಲ ಓಡೆ ಪೋಪಿಲ ಹಗಲ ಇಜ್ಜಿ ಅಂಚಾದ ಮೂಲ್ ಮಲ್ಪುನು ನಮನೆ ತಿಂಪಿನಿ ಮುಂದೆ ಜೀವನ ಅಂಚಾದ ಬೇತೆ ದಾಲ ಆಪ್ಷನ್ ಇಜ್ಜೆಂಕ್ ಪಿದೈ ಪೋಲಿ ಬಂಡ ಒಡೆಗಿಂದು ಪೋಪಿನಿ ಈ ಮರಿಯಲ್ಲಡೆ ಬೊಕ್ಕ ಫಂಕ್ಷನ್ಲ ಇಜ್ಜಿ ಮರಿಯಲ್ಲಡೆ ಬೊಕ್ಕ ಆಟಿ ಬರ್ತೇನೆ ನನ್ನ ದಾಲ ಇಜ್ಜಿ ಅಂಚ ನಾನು ಇಲ್ಲಲೆ ಕುಲೋದಿನಿ ಇತ್ಲೇಟಲ್ಲಿ ಇಲ್ಲಲೆ ಕುಲೋದಿನಿ ಅಂಚ ದಾಲ ಮಲ್ಪುಲ ಕೆಜಿ ಅಂಚದು ಅಜೇಶ್ ಮಲ್ಪೊಡ್ಚೋರು ನೀರು ದೋಸೆ ಅಬ್ಬಿನ ಫೋನ್ ಬರೋದು ಅಬ್ಬಿ ನೀರು ಬರ್ತೀರ ಆಯ್ತಾ ಈಗ ನಿಮಗೆ ಟೇಸ್ಟ್ ಮಾಡಿದ್ದೆ ಬಿಸಿ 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 ವೆಯ್ಟ್ ಒಂದು ಮಾಡುವ ವೆಯ್ಟ್ ಹಾಂ ವೆಯ್ಟ್ ಒಂದು ಮಾಡುವ ಒಂದೆರಡು ಮಾಡುವ ಹಾಂ ಓಕೆ ಟೇಸ್ಟ್ ಹೆಂಗಾಗಿದೆ ಅಂತ ಹೇಳ್ಬೇಕು ನೀವು ಆಯ್ತಾ ಒಂದು ನಿಮಿಷ ಅದಕ್ಕೆ ಎಂತ ಖಾಲಿ ಹಾಗೆ ತಿನ್ನುದಾ ಸುಕ್ಕ ಆಗುದಿಲ್ವಾ ನೀವು ಏಪಲ ಗಸಿ ಏನ ಸುಕ್ಕ ಬಡ್ಚಾ ಕಡೆದೆ ಪೊಡಿ ಬಡ್ದು ಮಲ್ಪ ರಾಪುಣ ಅಂಗಡಿದ ಅಮ್ಮ ನೆಂಚಾಂಡೆ ಎಂಜ ಖಾರ ಉಂಡಾ ಖಾರನ ಎಂಜಿ ಇರೆ ಖುಷಿ ಐಜ ಖಾರ ಇರೆ ಖುಷಿಯೇನೆ ಇಡ್ಡಾಯ್ತನೆ ಆ ಸಲ ಸಾಫ್ಟ್ ಉಂಡತ ಸುಮಾರು ಇಷ್ಟ ಅಂಡಿರೆಗೆ ಓಕೆ ಹಬ್ಬಿಗೆ ಮಸ್ತ್ ಇಷ್ಟ ಅಂಡಿಗೆ ಬಟ್ ಆರು ಎನ್ನಡ ಪಿರೋಡು ಕಮೆಂಟ್ ಮಾಡ್ತೀರಿ ತಾರ ಇದೆ ಅಡ್ಜಿನಿಂದ ಇರಗಿದ್ದು ತಾರೆ ಬಾಡ್ಲಿ ಇಷ್ಟ ಐಜಾ ತಾರೈ ಎಂಕಿಷ್ಟ ಸುಕ್ಕ ತಾರೈ ಬಾಡ್ನ ಬಟ್ ಎಂಕ ಪುಳಿ ಮುಂಚಿಲ ಇಷ್ಟನೇ ಆಂಡ ಸುಕ್ಕ ಮಾಡಿ ಬೊಕ್ಕ ತಾರೈ ಬಾಡು ಐಕೋಸ್ಕರ ತಾರೈ ಬಾಡ್ನಿ ಹಾಂ ಓಕೆ ಓಕೆ ನನ್ನ ಅವೇ ಪಂಡೆ ಫಸ್ಟ್ ಖಾರ ಇಜ್ಜಿ ಮೊಕ್ಳಿಗೆ ಗಸಿ ತಿಂದೆ ಅಭ್ಯಾಸ ಸುಕ್ಕಡ್ ತಿಂದ ಅಭ್ಯಾಸ ಇಜ್ಜಿ ಎಂಕಲ್ ಮೂಲು ಯಾನ್ ಮೂಲು ಗಸಿ ಮಲ್ಪುನು ಮೊಕ್ಳಿಗೋಸ್ಕರ ಸುಕ್ಕ ತಿನ್ನೆ ರಾಸೆ ಆಪನೆ ಗೈಗೋಸ್ಕರ ಮಲ್ತೀನಿ ಅಂಚ ನೀನೀತ ಈ ಕೋರಿ ಸುಕ್ಕ ನೀರು ದೋಸೆದ ವ್ಲಾಗ್ ಇಡೆಗೆ ಹೆಂಗೆ ಬರ್ತದಲ್ಲ ನಾಲ್ಲ ಸುಮಾರು ಬಂದುಂಡು ಹೊರಿನೇ ನಾನೆಲ್ಲ ಕಾಣೆ ದೀಪಿನಿ ಬಾಲೆಗೆ ಮಲ್ತು ಕೊರಿಯಾರ ಅಂಚ ಅದೇನೀತ ವ್ಲಾಗ್ ನಾನು ಹೆಣ್ಣು ಮಲ್ತಂದು ಕೂಡ ಅಬ್ದೆ ತಂದು ಪಾಡದೆ ತಿನ್ನೋದಿಲ್ಲ ಇನ್ನಿತ ವ್ಲಾಗ್ ನಾನು ಹೆಣ್ಣು ಮಲ್ತಂದಿಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ನಮಗೆ ಲೈಕ್ ಇರಲಿ ಶೇರ್ ಮಾಡಲಿ ಖಂಡಿತ ಈ ರೆಸಿಪಿ ಮಲ್ಪಲೆ ಇಂಥ ವ್ಲಾಗ್ ಹೆಣ್ಣು ಮಲ್ತಂದಿಲ್ಲ ನಮಸ್ತೆ ಅಭಿಪ್ರಾಯದಲ್ಲ ರೆಸಿಪಿ ಟ್ರೈ ಮಾಡ್ಬೇಡ ಮಾತೆಲ್ಲ ಈ ರೆಸಿಪಿ ಟ್ರೈ ಮಾಡಲಿ ತಿಂದು ಕಮೆಂಟ್ ಮಾಡಲಿ ಓಕೆ ಬಾಯ್